ನಮ್ಮ ಯೂಟ್ಯೂಬ್ ಪಿಟ್ಟರ್ ಪ್ರಕಾಶ್ ಶೆಟ್ಟಿಗಾರ್ ಶಕ್ತಿನಗರ ಮೇರ್ನ ಬರ್ತಡೆ ಈ ಎಂಚಿನ ಮೇನ ಅಂಗಡಿ ಬುಜೆ ಕೊಂಚ ಕ್ಲೀನಿಂಗ್ ಆತ ಅಂಚ ಎಂಕಲ್ನ ಯೂಟ್ಯೂಬ್ ದ ಪಿಟ್ಟರ್ ನಮ್ಮ ಬನ್ಸ್ ಹಾಸ್ಟೆಲ್ ಕರಂಗಲ್ಪಾಡಿ ಲಾಲ್ಬಾಗ್ ಲೇಡಿ ಲೋರೋಸ್ಟೋರ್ ಕೊಟ್ಟಾರ ಕೊಡಿಕಲ್ ಮುಲ್ಪ ಗೋಲ್ಪೊಂಡಲ ಎಂಕಲ್ನ ಯೂಟ್ಯೂಬ್ ಪಿಟ್ಟರ್ ಅಲಿಯಾಸ್ ಸ್ಪಾನರ್ ಪ್ರಕಾಶ್ ಮೇರು ಶಕ್ತಿನಗರದ ಮಾಮಲ್ಲ ಒಂಜಿ ಬೆಸ್ಟ್ ಜನ ಅಂಚಿತ್ತಿನ ಒಂಜಿ ಬ್ಯಾಸ್ಟ್ ಜನತೆ ಒಂಜಿ ಪುಟದ ದಿನ ಅಂಚಿತ್ತಿನ ಮಹಾನ್ ವ್ಯಕ್ತಿ ಅಂಚಿತ್ತಿನ ಮಹಾನ್ ಚೇತನ ಇನಿ ನಮ್ಮೊಟ್ಟಿಗೆ ಬಂದು ಬಂದ್ರೆ ಮನಸ್ಸು ಬರದು ಅಂಚಿತ್ತಿನ ಮಹಾನ್ ಚೇತನ ಇನಿ ಬರ್ತಡೆ ಅಂಚಿತ್ತಿನ ಪುಟ್ಟು ಬರ್ಪಣಿ ಎಂಕುಲಿನಿ ಪುಟ್ಟು ಬರ್ಪಣಿ ಎಂಕುಲಿನಿ ಮೂಲು ಸೆಲೆಬ್ರೇಷನ್ ಮಂತದುಲ್ಲ ಅಂಚಾದ ಎಂಕಲ್ನ ಇನ್ನಿತ ಆಂಧ್ರ ಅತಿ ಎಂಕಲ ಇನ್ನಿತ ಆಂಧ್ರ ಬಿಂದು ಅಲಿಯಾಸ್ ಕೇಂದ್ರ ಬಿಂದು ಅಲಿಯಾಸ್ ಸ್ಪಾನರ್ ರಾಜ ಬಕ್ಕ ಯೂಟ್ಯೂಬ್ ಪಿಟ್ಟರ್ ಬಿರುದಾಂಕಿತ ಪ್ರಕಾಶ್ ಶೆಟ್ಟಿಗಾರ್ ಇವರು ನಮ್ಮ ವೇದಿಕೆಯನ್ನು ಅಲಂಕರಿಸಿ ಇವತ್ತಿನ ಕಾರ್ಯಕ್ರಮವನ್ನು ಯಶಸ್ವಿಗೊಳಿಸಬೇಕಾಗಿ ತಮ್ಮ ಯೂಟ್ಯೂಬ್ ಪಿಟ್ಟರ್ ಬರ್ತ್ಡೇ ಕೋಡೆ ಬಟ್ ಎಂಗ್ಲ ಇನಿ ಸೆಲೆಬ್ರೇಷನ್ ಮಲ್ತಂದಿಲ್ಲ ಎಂಗ್ಲ ಯೂಟ್ಯೂಬ್ ಪಿಟ್ಟರ್ನ ಕೇಕ್ ತುಲೆ ಹ್ಯಾಪಿ ಬರ್ತ್ಡೇ ಯೂಟ್ಯೂಬ್ ಪಿಟ್ಟರ್ ತುಲೆ ಯೂಟ್ಯೂಬ್ ಪಿಟ್ಟರ್ ಈ ಕೇಕ್ ದ ಮೇಕರ್ ಎಂಗ್ಲ ಮೇರು ಪೊರ್ಪುಳು ರೋಷನ್ ಡಿಸೋಜ್ ರೋಷನ್ ಮನಮ ಡಿಜೆ ನಮ್ಮ ಬಾರಿಮಲ್ಲ ಒಂಜಿ ಡಿಜೆ ಬಾವಲಿಮಲ್ಲ ಹತ್ತು ಮಾರ ಬಾರಿಮಲ್ಲ ಡಿಜೆ ದ ರೋಷನ್ ಡಿಸೋಜ್ ಅಂಬೇರ್ನ ಸಂಪೂರ್ಣ ಸಲಹೆ ಸಹಕಾರದೊಟ್ಟಿಗೂ ಎಂಕಲ್ನ ಮೋರ್ಲ ಗೊತ್ತು ಅವಿನಾಶ್ ಆಲ್ವೇರ್ ಉಳ್ಳೇರು ಅಂಜನೆ ಮೇರ್ನ ಪುತ್ರ ಚಿರಾಗ್ ದೇವಾಡಿಗ ಹೆಬ್ರಿ ಮೇರ್ಲಿಂಗ್ ನೋಟು ಸೇರಂದ್ರೆ ಅಂಚನೆ ಗುಜರಾತ್ದ ಮಾಮಲ್ಲ ಒಂಜಿ ಮಾಮಲ್ಲ ಉದ್ಯಮಿ ಪಾನ್ವಾಲಾ ಎಂಕಲ್ನ ಅಜಿತ್ ಪಾನ್ವಾಲಾ ಶ್ರೀ ಸಾಯಿ ಪಾನ್ ಸ್ಟಾಲ್ ಕರಂಗಲ್ಪಾಡಿ ಇಂದೆತ ಚಾಲಕರು ಇಂಚಿನ ಮಾರ ಗಾಡಿ ಉಂಡ ಮಾಲಕರು ಅಜಿತ್ ರವರು ಇದ್ದಾರೆ ನಮ್ಮ ಜೊತೆ ಹೆಬ್ರಿ ಇವರು ಈಗಾಗಲೇ ಇವರ ಅಂಗಡಿ ಪೂಜೆಗೆ ಒಂದು ಸಾಧಾರಣ 350 ಜನ ಸೇರಿದ್ದಾರೆ 3.5 ಲಕ್ಷ ಖರ್ಚಾಗಿ 350 ಎಂಚಿನ ಮಾರ ಬಂಗಾರದ ಪ್ಲೇಟ್ ಒಣಸ ಅಂಚ ಹಾಗೆ ಬೊಕ್ಕ ಮನಿಲ್ ಆತ ನಮ್ಮ ಮನಿಲ್ ವೀಲ್ ಅಲೈನ್ಮೆಂಟ್ ನೆತ ಮೇರುಲ್ಲೇರ್ ಎಂಕಲ್ ಮೆಂಟ್ ಹತ್ತು ಮಾರ ಅಲೈನ್ಮೆಂಟ್ ದ ನಮ್ಮ ನಿಶು ಆತ ನಿಶಾಂತ್ ಅಲಿಯಾಸ್ ನಿಶಾಂತ್ ಗಾನಿಗ ಜಪ್ಪಿನ ಮಗರು ಮೇರ್ಲಾ ಎಂಕಲ್ ನೋಟುಗಿನಿ ವೇದಿಕೆ ಉಳ್ಳೇರಿ ಒಳ್ಳೆ ರೆಂಕ್ಲ ಆಂಧ್ರ ಬಿಂದು ಬಲೆ ಕೇಂದ್ರ ಬಿಂದು ಬಲೆ ಇತ್ತ ಯೂಟ್ಯೂಬ್ ಪಿಟ್ಟರ್ ಕೊಡಪದ ಪ್ರಕಾಶ್ ಶೆಟ್ಟಿಗಾರ್ ವಾ ಗಲಿಗೆಡೆ ಒಂಜಿ ಈ ಭೂಮಿದ ಬೊಲ್ಪು ತೂತೆನ ದೇವರೇ ಗೊತ್ತು ದಾಯಕ ಪುಟ್ಟಾದ ಬಾಡಿಯರಿಂದ ಎಂಕುಲು ಪಣಯ ಅಂಚಿತನ ಒಂಜಿ ಎಡ್ಡೆ ನರಮಣಿ ದಯಾನಂದ್ ಅಂದ ನಿರಂಜನ್ ನಮ್ಮೇರು ಎಂಕಲ ಯೂಟ್ಯೂಬ್ ಎನ್ಮ ಫ್ಯಾಕ್ಟ್ರಿ ಅಥವಾ ರಡ್ಡೆ ಫ್ಯಾಕ್ಟ್ರಿ ಅಂತ ಇತ್ತು ಬೀಜದ ಅಂದು ಎನ್ಮ ಹೊಲ್ತು ಮಾರ ನಾಲ್ನಿರಾಗರೆತ್ತ ಅಂತ ಅವಡೆ ಎಂಕಲ ಯೂಟ್ಯೂಬ್ ಬಿಟ್ಟಾರಿತ ಕೇಕ್ ಕಟ್ ಮಾಡಿ ಅರೆ ಕೊಂಚ ಮಡುಗೋರ್ಲೆ ಕೈಕ್ ಕಟ್ ಮಾಡ್ತಾರೆ ಅಮ್ಮೇರ ಸುದ್ದಿ ಎತ್ತ ಜಾಗ್ರತೆ ಒಂದು ಮುಕ್ಕಲ ಮೂಲ ವಹಿವಾಟ ಒಂದುಂಡು ಪಾನ್ವಾಲ ಎಂಕಲ್ನ ಕೇಂದ್ರ ಬಿಂದು ಅದು ಪ್ರಕಾಶ್ ಶೆಟ್ಟಿಗಾರ್ ಮೇರ್ನ ಅಜ್ಪನ್ ವರ್ಷದ 72ನೇ ವರ್ಷದ ಬರ್ತ್ಡೇ ಬರ್ತಡೇದ ಬಕ್ಕ ಎಂಕಲ್ನ ಬರ್ಪುನ ಬನ್ನೆಟನ್ನು ಕೇಕ್ ನೀರು ಅಬ್ಜ ಎಂಕಲ್ನ ಪಿರೊಂಜಿ ಬರುಡಿತನ ಒಂಜಿ ಕುಲೆ ಬರ್ರೆತ್ತುಂಡು ಅಂಡ ಅಜ್ಜತ್ ಮಾರ ಕುಲೆ ಅಲಿಯಾಸ್ ಪ್ರದೀಪ್ ಆರು ಬರ್ರೆತ್ತೀರ ಆರ್ಲ ಬೈಜರ್ ಬಲೆ ಮತ್ತೆ ವೇದಿಕೆ ಬಲೆ ನೆರೆ ಅಜಿತ್ ಮಾಮ್ ಯೂಟ್ಯೂಬ್ ಪಿಟ್ಟರ್ನ ಬೇರೆ ಎಂಗಲ್ನ ಪೊರ್ಬುಳು ಸೋಜರ್ ತಿಂದೇರ್ನ ಪೂರ ತಿಂದೇರ್ನೆ ಮಗನಾಗೈತಲ್ಲ ಅಜಿತ್ ಮಾಮ್ ಮಗನಾಗೈತಲ್ಲ ಮಗೆ ಅಂತ ಪನ್ಪುಣ ದತ್ತಪುತ್ರ ಇರ್ನ ದತ್ತಪುತ್ರ ಐತಿ ಉಂತಲೆ ಅವಳು ಮಗೆ ಮಲ್ಲ ಮಗೆ ಅರ್ನಟುಗಾರ್ನ ಅಜಿತ್ ಮಾಮ್ ಬೇರ್ನ ದತ್ತಪುತ್ರ ಯೂಟ್ಯೂಬ್ ಪಿಟ್ಟರ್ ಅಲಿಯಾಸ್ ಸ್ಪಾನರ್ ರಾಜ ಅಂಬೇರ್ನ ಪುಟ್ಟ ಪರ್ಬದ ಈ ಒಂಜಿ ಪೊರ್ತುಡು ಕೇಕ್ ಕಟ್ ಮಾಡ್ತದ ಮೇರೆ ಅಜಿತ್ ಮಾಮ್ ತಿಲ್ಲೆ ಅರ್ನವಾಯ್ಡು ಅವಡು ಬರ್ತದ ಲೆಕ್ಕಡು ನಿಶಾಂತ್ ಮನಿಲ್
ಪ್ರಸಿದ್ಧ ಮಂಗಳೂರಿನ ಬಾವು ಖ್ಯಾತಿಯ ಅಲಿಯಾಸ್ ಸುಪಾರಿ ರಾಜ ಅಜಿತ್ ಚಾಲಕರು ಮತ್ತು ಮಾಲಕರಾಗಿರುವಂತಹ ಸಾಯಿಪಾನ್ ಮಂಗಳೂರು ಕರಂಗಲ್ಪಾಡಿ ಇವರು ಈಗಾಗಲೇ ಅಜಿತ್ ದೇವಾಡಿಗೆ ಇವರು ಹೆಬ್ರಿಗೆ ಹೊರಟಿದ್ದಾರೆ. ದೇವರೇ ತಿನ್ಪುಂತುಲೆಗೆ ಇಂದೊಂಜಿ ಬರ್ತ್ಡೇ ಬಾಯ ಬುಲೆದ್ ಬುಲೆದ್ ಇಂಥ ಸ್ಪೆಷಲ್ ಗೆಸ್ಟ್ ಅವರು ಇನ್ನು ಬದಲಾರ ಚಿರಾಗ್ ಅವಡು ಎಂಗಳ ಬರ್ತಡೇದ ಅಕೇರಿದ ಸುತ್ತುಗೆ ಎತ್ತೊಂದುಲ್ಲ ಇತ್ತ मेरे नहीं हाँ मेरे जलक आवड़ता नन मी पोर्चा जलक मारे ಈ ಜಂತ ಕೈತಲು ಸೂಕೋನ ಬರ್ತ್ಡೇ ಪೂರ ಬಾರಿ ಶೋಕಡ ಒಂಜಿ ಎಂಕ್ನ ಸ್ಪಾನರ್ ರಾಜ ಅಲಿಯಾಸ್ ಯೂಟ್ಯೂಬ್ ಪಿಟ್ಟರ್ ಮೇರ್ನ ಕೇಕ್ ಕಟಿಂಗ್ ಲ ಬಾರಿ ಫೊರ್ಲುಡೆ ಆತನು ಎಂಗ್ಲ ಯೂಟ್ಯೂಬ್ ಪಿಟ್ಟರ್ ಬರ್ತ್ಡೇ ಒಂಜಿ ಇತ ಸದ್ಯಡೆ ಒಂಜಿ ಮದಿಮೆದ ಗಮ್ಮತ್ತಲ ಬರೋಡು ಪಂದಿಂಗ್ಲು ಏನೊಂದಿಲ್ಲ ಬರು ಅಂಚಾದ ಎಂಗ್ಲೊಟ್ಟು ಹೋಯ್ತದ ಸಾಕಾರ ಮಂತಿನ ಅಂಚಿನ ಎಂಗ್ಲ ಯೂಟ್ಯೂಬ್ ಪಿಟ್ಟರ್ ಮೇರ್ನ ಸಹಪಾಠಿಲೆಗೆ ಫ್ರೆಂಡ್ಸ್ ನಕ್ಲೆ ಮಾತರೆಗ್ಲ ಎಂಗ್ಲ ಊಡಲಿದ್ದಿನ ಸೊಲ್ಮೇಲೆ ಸಂದ ಒಂದು ಈ ಕಾರ್ಯಕ್ರಮಕ್ಕೂ ಮುಗಿತ್ತಲ್ಲದ ಚುಕ್ಕಿದಿ ಒಂದಿಲ್ಲ ಟಾಟಾ ಬಾಯ್.